ಜನ ಮೆಂಬರ್ ನಕಲಿದ್ದೇರು ಒಂದೇ ಒಂಜಿ ತುಳು ತಕಲಿಜ್ಜಿ ಅವೇ ಎನ್ನ ಜಾಗದ ಒಂದು ಕೆಲಸಕ್ಕೆ ಬಂದು ವಿಎ ನಡೆ ಪೋಯ ವಿಎ ನಮಕ್ ಬೇಲೆ ಬೋರ್ಡು ಅಂಡ ಮಿನಿಮಮ್ PUC ಎಜುಕೇಶನ್ ಬೋರ್ಡು ಅಂಡ ಯಾನು ಪೋಯಿನ ವಿಎ ಏರ್ಕೆಂಡ ಬಾಗಲಕೋಟೆದಾರ ಅವೇ ಒಂದು ಪಂಚಾಯತ್ ಡೆವಲಪ್ಮೆಂಟ್ ಆಫೀಸರ್ ನಡೆ ಪೋಯ ಅಲ್ಪ ಏರ್ಕೆಂಡ ಅಕುಲ ಬ್ಯಾಂಗ್ಳೂರ ಹಾಸನ ರಂಚದಕಲು ಅವೇ ಪೊಲೀಸ್ ಇಲಾಖೆಗೆ ಪೋಂಡ ಅಲ್ಪಲ ಘಟ್ಟದಕಲು ಅವೇ ನಮ್ಮ ಮಿನಿ ವಿಧಾನಸೌಧಕ್ಕೆ ಪೋಂಡ ಅವಳು ಬ್ರೋಕರ್ ಬೇಲೆ ಮಲ್ಪರತ ಆಯ್ನ ಎಜುಕೇಶನ್ M.Com B.Com ಮಲ್ಲ ಡಬಲ್ ಗ್ರಾಜುಯೇಷನ್ ಬಂದಿನ ಆಯ ಮಲ್ಪುಂಡು ಬ್ರೋಕರಿಸಂ ಬೇಲೆ ಅಂಡ್ ಅಲ್ಪ ಮೇನ್ ಸರಕಾರಿ ಬೇಲೆ ಡುಪ್ಪುಡಕಲು ಏರ್ ಘಟ್ಟದಕಲು ನಮ್ಮ ಈತ್ ಜನ ಈತ್ ಕ್ವಾಲಿಫೈಡ್ ಈತ್ ಎಜುಕೇಶನ್ ಮಲ್ದ ನಮಕ್ ಬೇಲೆ ತಿಕ್ಕಿಜಿ ಅಂಚೆನೆ ಯಾನ್ ಮಸ್ತ್ ಸರಕಾರದ ಬೇಲೆಗೆ ಅರ್ಜಿ ಪಾಡಿಯೆ ಐಕ್ ದುಡ್ಡುಲ ಕಟ್ಟಿ ಕಡೆ ಅಂತ ಮುಟ್ಟಬೋಗುಡು ಲಾಸ್ಟ್ ಮೂಮೆಂಟ್ ಬರ್ಪುಡೇಜ್ ದಾಯಕೇಂದ್ರ ಇಲ್ಲಿ ದೇವೇಗೌಡರೇನು ಹಾಸನಡು ಪೂಜೆ ಮಲ್ತೊಂದುಲ್ಲೇರು ದಾಯ ಪೂಜೆ ಮಲ್ತೊಂದುಲ್ಲೇರು ಪನ್ನಾಗ ಅವ್ರು 10 ಇಲ್ಲ 5 ಇಲ್ಲ ಬೇಲೆ 6 ತೆಪ್ಪಾದು ಕೊಡ್ತಾರೆ ಅಂಚಾದಿ ಕೊಡಗಲ ಹಾಸನಡು ದೇವೇಗೌಡರನ್ನು ಇನಿಕ್ಕಲ ಪಾದ ಪೂಜೆ ಮಲ್ಪನಂಚಿನ ಬೇಲೆ ನಾಡತೊಂದುಂಡು ನಮ್ಮ ಊರುಡು ಈತ್ MLA ನಕಲ್ ಬರ್ತೇರು ಈತ್ ಮಿನಿಸ್ಟರ್ ನಕಲ್ ಬರ್ತೇರು ಬೇಜಾರದ ಸಂಗತಿ ಒಂದು ಬಂದೆ ಕಮಿಷನರ್ ಹೊಸ ಕಮಿಷನರ್ ಬತ್ತಿ ಕೂಡ್ಲೆ ಅದು ತುಳುಟು ಬೋರ್ಡು ಮಾಡೋದಿದ್ದೇರು ಎಂಕ್ ಮಾಹಿತಿ ಒಂಜಿ ಮೂಲೆ ತಿಕ್ಕೊಂದುಂಡು ಅದೆಂತ ತುಳುತ ಬಗ್ಗೆ ಜಾಸ್ತಿ ಡೆವಲಪ್ಮೆಂಟ್ ಮಲ್ಪಂದಿಲಕ್ಕ ಒಂಜಿ ಪಿರಿಯಡ್ ಒಂಜಿ ಮಲ್ಲ ಶಕ್ತಿ ಐಕ್ ಒಂಜಿ ಇಂಜೆಕ್ಷನ್ ಕೊಟ್ಟುಂಡು ಅಂಚನೆ ಡಾಕ್ಟರ್ ಎಂಟರೆಗ್ಲ ಇಂಚಿನನೆ ಒಂಜಿ ಮಲ್ಲ ಒಂಜಿ ಶಕ್ತಿ ಅರೆಗೆ ಒಂಜಿ ಇಂಜೆಕ್ಷನ್ ಕೊಟ್ಟುಡು ಪನ್ಪೆನೆ ಒಂಜಿ ಮಲ್ಲ ಒಂದು ಕನ್ಫರ್ಮ್ ಒಂದಿದೆ ಬಟ್ ಈಗ ಡೌಟ್ ಒಂಜಿ ಮೂಲೆಡ್ ಒಂಜಿ ಮಾಹಿತಿ ಉಂಡು ಅಂಚ ಏರು ತುಳುತ ಬೇಲೆಗೆ ಜಪ್ಪೇರ ಅಕ್ಲಿಡ್ ಮಿತ್ತು ಪೋವಂದಿಲಕ ಒಂಜಿ ಪಿರಾವುಡು ತಡೆಪುನ ಶಕ್ತಿಲು ನಮ್ಮ ಉಲೈಡೆ ಉಲ್ಲ 5 ಜಾಗೃತವಾದ ಇತ್ತೊಂದು ನಮ್ಮ ಈ ಬೇಲೆನ ಮಲ್ಕೊಡು ಅಂಚ ಯಾರ ಮಾತ ಆಫೀಸಿಗೆ ಹೋದು ಪೂರ ಸೋತುದು ಸುಣ್ಣಾದ ಸಂಘಟನೆ ಮಲ್ಕೊಡು ನಿನ್ನೆ ಅಂಡ ಸಂಘಟನೆ ಮಲ್ತಂಡ ಅಪ್ಪಗ ಆತು ಮಲ್ಲ ಒಂಜಿ ಎಂಕ್ ಶಕ್ತಿ ಇಲ್ಲ ಇಜ್ಜಾಂಡು ಆ ಒಂಜಿ ಕೆಪಾಸಿಟಿ ಇಲ್ಲ ಏನಡ ಇಜ್ಜಾಂಡು ಅಪ್ಪಗಂಡ ತುಳುಕು ಬೋಡದು ದಾದ ಮಲ್ಕೊಲಿ ಕಡೆ ಕೊಂಚ ಆಲೋಚನೆ ಬಂದದ್ದು ಪತ್ರಿಕೆ ಜಪುಡ ಒಂದು ಎಣ್ಣೆ ಎರಡೊಂದಿ 15 ಲಕ್ಷ ರೂಪಾಯಿ ಯಾನ ಬೆಂದು ದಿನ ಕಾಸಿತ್ತು ಅಂಚ ಆಲೋಚನೆ ಮಲ್ಪನಾಗ ಮಾತೆಲ್ಲ ಪಟ್ಟೇರು ತುಳು ಪತ್ರಿಕೆ ಬಾರಿ ಬಂಗದ ಬೇಲೆ ಮಾರೆ ಅವು 10 ಐಪುರ ಆಪುಜಿ ಈ ಬೋರ್ಡ್ನ ಕನ್ನಡ ಪತ್ರಿಕೆ ಮಲ್ಪು ಕನ್ನಡ ಚಾನೆಲ್ ಮಲ್ಪು ನಿನ್ನ ನೀಂದೋಳಿ ತುಳು ಪತ್ರಿಕೆ ಆಪುಜಿ ಎನ್ನ ಮನಸ್ಸದೆ ಒಂದೇ ಇತ್ತೀನಿ ಮೂಲು ಪೊರ್ಬುಣಕ್ಲುಲ್ಲೇರು ಬೇರ್ನಕ್ಲುಲ್ಲೇರು ಕೊಂಕಣರುಲ್ಲೇರು ಮಾತೆಲ್ಲ ತುಳುವೇರು ತುಳು ಭಾಷೆಗೆ ಸಪೋರ್ಟ್ ಮಲ್ಪುಜರು ತೂಕ ಪಂಡದು ಜತ್ತೆ ಖಾಲಿ 15 ಲಕ್ಷ ಖರ್ಚು ಆಪುಂಡು ಜತ್ತಿನಾಯೆ 2.5 ವರ್ಷ ಆನಾಗ 1.5 ಕೋಟಿಯನ್ನ ಜಾಗೃತ ಕಾಸು ಬಂದು ಒಲ್ಪಡ್ದು ಪೋತು ಹೆಂಗೊತ್ತು ಆತ್ ಖರ್ಚು ಮಲ್ಲೆ ಇನಿಕಲ ಎನ್ನ ಸಂಸ್ಥೆ ಅಂತ ಪಣ ನಮ್ಮ ಸಂಸ್ಥೆ ಒರಿಯೋಡು ನಾಟ ಎನ್ನ ತಗೆಯಿಂದ ಪಣಲಿ ಈ ಉದಯ್ ತುಳುನಾಡ ಜೈ ತುಳುನಾಡು ಸಂಘಟಿತ ನಂಚಿನ ಈ ಉದಯ್ ನಂಚಿನ ಶಕ್ತಿ ಎನ್ನ ಬಲಕೈಯಾದ ಕೆಲಸ ಮಂತಿ ನಡೆದವರ ಈ ಪತ್ರಿಕೆ ಇನಿಕ್ ಈತ್ ಮಲ್ಲ ಮಟ್ಟಡ್ ಬುಲೆಯದ ಸಾಧ್ಯ 2015-14 ಇಸವಿಡ್ ನಮ್ಮ ಪತ್ರಿಕೆ 96 ಜನ ಪರ್ಮನೆಂಟ್ ಸ್ಯಾಲರಿ ಎಂಪ್ಲಾಯ್ ಇದ್ದೇವೆ ಇತ್ತೆ 56 ಜನ ಸ್ಟಾಫ್ಸ್ ಉಳ್ಳೇರು ಅಂಚನೆ ಬೊಂಬೈಡುಲ ಎಂಗಲ ಬ್ರಾಂಚ್ ಉಂಡು ಉದಕ್ಕೆ ಪೂರ ಕಾರಣ ನಿಖಲಂಚಿನ ಅಭಿಮಾನಿಲು ಅಂಚನೆ ನಮ್ಮ ಕೈತಾಡಿಟ ಇಪ್ಪುನಂಚಿನ ಪೂರ ಸ್ಟಾಫ್ ನಕಲು ಮುಗುಲ್ನ ಈ ಪ್ರಯತ್ನದವರ ಇನಿ ಈ ತುಳು ಪತ್ರಿಕೆ ಒಂದು ಯಶಸ್ವಿ ಆಯರೆ ಸಾಧ್ಯ ಅಂಚನೆ ನಿಖಲ ಈ ತುಳು ಪತ್ರಿಕೆ ಅಂಚನೆ ನಿಖಲ ತುಳು ಭಾಷೆ ತುಳು ಸಂಘಟನೆ ಪೂರೆಲ್ಲ ನಿಖಲು ಒಟ್ಟು ತೀವೋಡು ನಾಂಡ ನಿಖಲ ಒಟ್ಟಿಗೆ ಒಂದೇ ಒಂಜಿ ಕುಮ್ಮೆ ದಿನ ಟೊಮೆಟೊ ಬರದಿಲ್ಲಕ ತೂಲೆ ಈ ತುಳು ಸಂಘಟನೆದ ಬಗ್ಗೆ ಎಂಕ್ ಬೆರ್ಮೆ ಹಾಕೊಂಡು ದಾಯಕ್ ಬಂದಾಟ ಡೆಡ್ ಇತ್ತಿನ ಮಾತ ಜವಣಿಯರ್ಲ ದುಡ್ಡು ದಕ್ಕಲತ್ತು ಒಂಜಿ ಕಂಪೆನಿ ಬೇಲೆ ಮಲ್ಪಣಕಲು ಈ ಬೇರೆ ಮಲ್ಪಣಗಳು ಏರಲ್ಲ ಹಿಂಗ್ ಸ್ಟೇಜಿಗೆ ಬೋರ್ಡು ಹಿಂಗ್ ಮಿತ್ತು ಬರೋಡು ಹಿಂಗ್ ಪೋಸ್ಟ್ ತಿಕ್ಕೋಡು ಮಾಡ್ಪಣ ಆಶಿಸಿ ಅಂಡ ಪ್ರತಿ ಒರಿಯೆ ಸದಸ್ಯಡಲ ಆಡ ತುಳುತ ಅಭಿಮಾನ ಲಕ್ಕ ತೋಜನ್ ಯಾನ್ ಐಕ್ಯ ನಿಜವಾದ ಗೌರವ ಪಡೆಪೆ ಮೂಲಿತ್ತಿನ ಹೆಚ್ಚಿನಕ್ಕೆ ಎನ್ನ ಗುರ್ತೈಜಿ ದಯ ಗುರ್ತೈಜಿ ಗಂಡ ಯಾನು ಸ್ಟೇಜಿಗೆ ಹೋಗುಜಿ ಇನಿ ಇಡೆಗೆ ಬರ್ರೆ ಕಾರಣದಾದ ಬಂಡ ಒಂಜಿ ಸಂಘಟನೆ ಮಿತ್ತಿತ್ತಿನ ಅಭಿಮಾನ ಯಾನಿ ಈ ತೂಪನಂಚಿನ ಸಂಘಟನೆ ಒಂಜೆ ಚೂರು
ಬೊಚ್ಚಂದಿನ ವಿಷಯ ಆವಡು, ಅನ್ಯಾಯ ಆಪುನ ವಿಷಯ ಆವಡು, ತುಳುತ ಬಗ್ಗೆ ದ್ರೋಹ ಮಲ್ಪುನ ವಿಷಯ ಆವಡು, ಮನಸ್ಸಿಡು ರಡ್ಡು ಪಟ ದುಡ್ಡುದ ಅತ್ತನ ಒಂಜಿ ಅಹಮದ ಅತ್ತನ ಒಂಜಿ ಅಧಿಕಾರದ ಆಸೆ ಎತ್ತಿನ ಒಂಜಿ ಸ್ವಭಾವ ಈ ಸಂಘಟನೆದ ಏರಡಲಜ್ಜಿ ಒಂದೇ ಉದ್ದೇಶದಿಂದ ಯಾನ್ ಇಡ ಬರ್ತೆ ಎಂಗ್ಲಡ ಸದನದ ಮುಂದೆ ಅಂಚನೆ ಉದಯ್ ಎಂಡ ಮಸ್ತ್ ರಿಕ್ವೆಸ್ಟ್ ಮಾಡ್ತಾರೆ ಯಾ ಪಂಡ ತುಲ ಎಣ್ಣಂಚಿನಾಯ್ ಸ್ಟೇಜಿಗೆ ಬತ್ತನ್ನಾಂಡ ಅವು ಬೇತಕ್ಕಿಗೆ ಕಣ್ಣಾಪುಡು ಎಣ್ಣಂಚಿನಗಳು ಸ್ಟೇಜಿಗೆ ಬರ್ರೆ ಬಲ್ಲಿ ನಮ್ಮ ಪಿರೈಡ್ ಉಂಟದು ಬೆಳವಣಿಗೆ ಮಲ್ಪಡು ಇಡೀ ನಮ್ಮ ಪತ್ರಿಕೆ ಯಶಸ್ವಿ ಆಯರ ಕಾರಣದಾನೆ ಪಂಡ ಏನಾದ್ರು ಎಷ್ಟೋ ಜನಕ್ಕೆ ಏರಂತೆ ಗೊತ್ತಿಜ್ಜಿ ಅಂಚದುಪ್ಪನಾಗ ಎನ್ನಂಚಿನ ಜಾಸ್ತಿ ಯಾನು ಸ್ಟೇಜ್ ಎದುರು ಬರ ಬಯಕುಜಿ ನನೊಂಜಿ ವಿಷಯ ಪಾತ್ರ ಹಿಂಗ ಇಷ್ಟಪಡಪೆ ಯಾನು ಎಲ್ಲಿ ಒಪ್ಪನಾಗ ಈ ಚರ್ಚಿಗೆ ಹೋದಿತ್ತೆ ಡಾಯತ್ ಹೋದಿತ್ತ ಬಂದಾಗ ಆ ಚರ್ಚಿಡ್ ಅಲ್ತನೆ ಸದಸ್ಯರು ತುಳುಟು ಕಲ್ತದು ತುಳುಟು ಪ್ರಾಕ್ಟೀಸ್ ಮಾಡ್ತದು ತುಳು ನಾಟಕ ಮಲ್ತೊಂದಿತ್ತೆ ಏತೊಂಜಿ ಅಭಿಮಾನ ಅವೇ ಇತ್ತೆ ಒಂದೊಂದು 10-12 ವರ್ಷ ಮಾಯಿನಂಚಿನ ವಿಷಯ ಇತ್ತೆ ಆ ಪೊರ್ಬುಲ್ನಕಲ ಏರು ಹೊಸ ಜವಣೀರು ಏರ್ ಬೈದೇರು ಅಕುಲು ತುಳುಟು ಪಾತ್ರದ ಪೋಡಿವೇರು ಕರಿಸರಿ ಒಂಜಿ ಯಾನ ಸೂಪರ್ ಮಾರ್ಕೆಟ್ ಒಂಜಿ ಪೋನಾಗ 2 ಜವಂದಿ ಬಾಯಮ್ಮನ ಕಲಿತೇರು ಅಕುಲು ಈ ಸೂಪರ್ ಮಾರ್ಕೆಟ್ ತಡಿಟ ಸಾಯ್ಬೇರು ಅರಡೆ ಕನ್ನಡ ಪಾತ್ರದ ಶುರು ಮಾಡ್ತೇರು ಯಾನು ಪಿರೋಡ್ ಎಲ್ಲೊಟ್ಟಿಗೆ ಜವಣಿ ಇತ್ತೆ ಧ್ಯಾನ ಪಂಡ ಹೆಚ್ಚಿನ ಮರ ಗಟ್ಟದಗಳು ಪುರ ಮೂಲ ಜಿಂಜಿ ಹೋಗ್ತೇವೆ ದಾದ ಅವಸ್ಥೆ ನಮ್ಮ ಊರು ಲಗಡಿ ಕೊಂಡ ಇಮಿಡಿಯೇಟ್ ಆಗಿ ತಿರುಗುದು ತುಳುಟು ಬರ್ತಾರೆ ಶುರು ಮಾಡ್ತೇವೆ ಅಪ್ಪ ಅಕ್ಲೆ ತುಳು ಬರ್ಪುಡು ಅಂಡ ಓಡೆ ಮುಟ್ಟ ಎತ್ತದಿನ ಬಂದಾಗ ತುಳು ಒಂಜಿ ಧರ್ಮದ ಭಾಷೆ ಅಡೆ ಮುಟ್ಟ ಎಟ್ಟದನು ಈ ತುಳುನಾಡು ತುಳುನಾಡು ಸಂಘಟನೆದ ಹಂಚಿನಕಲು ನಮ್ಮ ಪತ್ರಿಕೆದ ಹಂಚಿನಕಲು ಇಂಚಿನ ಕಲಾಭಿಮಾನಿಲು ಇಂಚಿನ ಪಾದಿನಕಲು ಇಂಚಿನ ಟೀಚರ್ ನಕಲು ಮನಸ್ಸು ಮಲ್ತಿರ ನಾಂಡ ಹೊಸ ಜವಣೆರಡ ಜವಾನಿ ನಕ್ಲೆಡ ತುಳು ಪನ್ಪಿನವು ಧರ್ಮದ ಭಾಷೆ ತುಳು ಪನ್ಪಿನವು ಮಣ್ಣದ ಭಾಷೆ ತುಳು ಪನ್ಪಿನವು ಸಂಸ್ಕೃತಿ ಪೋರ್ಪುಡಕ್ಲೆಡ ತೂಲೆ ಮದುವೆದ ದುಬ್ಬದಾನಿ ಪಂಜಿನ ಅತನ ಗ್ಯಾಸ್ ಲೈಟ್ ತರಕಾರಿ ಬಂದೊಂದು ಮೆರವಣಿಗೆ ಬಂದ ಪೋಪುಣ ಅಂಚಿನ ಕ್ರಮ ಉಂಟು ಓಲುಂಡು ಬ್ಯಾಂಗ್ಳೂರು ಉಂಡ ಅತನ ಓಲ್ ಬೇತಗಡ್ಡೆ ಉಂಡ ಗುಲ್ಬರ್ಗ ಉಂಡ ಬಾಲೆಹೊನ್ನೂರು ಉಂಡ ಓಲ್ಲೈಜಿ ಒಂದು ತುಳು ಸಂಸ್ಕೃತಿ ಬ್ಯಾರಿಲೇನು ಬ್ಯಾರಿಯಿಂದ ಪನ್ಪ ಬ್ಯಾರಿ ಪನ್ಪಿನವೇ ತುಳು ಎಂಡ ಒಂಜಿ ಸಾಯ್ಬೇರು ಗಲಾಟೆ ಮಾಡ್ತಾರೆ ತುಳು ತಗ್ಲತ್ತ ಮಾರ ಯಾಬಂಡೆ ತುಳು ತಗ್ಲು ಏನು ಅವೆಂಚ ಮನ್ಬಾರು ಇಂಚು ಎಂಕುಲು ಬೇತೆ ಇಂಕು ತುಳು ಯಾರು ಯಾಬಂಡೆ ನಿಕ್ಲ ಜೋಕ್ಲಿಗೆ ನಿಕ್ಕು ತುಳು ಕಲ್ಪೋಡು ಇಂಚಿ ಒಂದು ಎಲ್ಲೊಂದು ಫರ್ನಿಚರ್ ಫ್ಯಾಕ್ಟ್ರಿ ಇರ್ತದೆ ಅಲ್ಪದ ಮೇಯ್ನ್ ಅವರಿ ಬೇಲೆದೆ ಸಾಯ್ಬೇರು ಅಂಚ ಅರ್ನ ಆ ಜನ ಒಂದಿನ ಬೈಜಿ ಈಗ ಇಲ್ಲ ಫೋನ್ ಅಲ್ತ ಜೋಕುಲು ಫೋನ್ ತೆತ್ತೇರು ಜೋಕುಲು ಫೋನ್ ತೆಪ್ಪದಾಗ ತುಳುಟು ಮಾತಾಡ್ತಾರೆ ಕನ್ನಡ ಮಾತಾಡ್ತಾರೆ ಅಪ್ಪಗೆ ಯಾರು ಡೈರೆಕ್ಟ್ ಪಟ್ಟೆ ತಾತ ಮಾರೆ ಜೋಕ್ಲಿಗೆ ತುಳು ಬರ್ಬುಜಿ ಇದು ಬಂಟ್ವಾಳಡುಳ್ಳದು ದಾದ ಕತೆ ಅವು ಅಕ್ಕಲೆ ನಮ್ಮ ತುಳು ತಗ್ಲತ್ತದ ನಮ್ಮ ಸಾಯ್ಬೇರಿದ್ದಾರೆ ಸಾಯ್ಬೇರ ನೀವು ತುಳು ತಗ್ಲತ್ತ ಮಾರೆ ಪಿಂಚಿ ಅವು ಬೇತೆ ಇದು ತುಕ ಪ್ರೂಫ್ ತೋಜಲ್ಲ ಬಂಡೆ ಯಾರು ಡೈರೆಕ್ಟ್ ಬಂಡೆ ಬ್ಯಾರಿ ಬಂಪಿನ ಓವಿಯೇ ಅವನ್ ಬಂಡೆ ಐಕೆ ಯಾನ ಡೈರೆಕ್ಟ್ ಬಂಡೆ ಇನಿ ತುಳು ಪನ್ಪಿನವು ಬ್ಯಾರಿಯ ಹಿಂದುವ ಪೊರ್ಪುವ ಕೊಂಕಣಿ ಏರೆಗ್ಲತ್ತು ಒಂದು ತುಳು ಪನ್ಪಿನವು ಸಂಸ್ಕೃತಿ ತುಳು ಪನ್ಪಿನವು ಅವೊಂದು ತುಳು ಮಣ್ಣದ ಪರಿಮಳ ಪಡೆದು ಹೆಂಗ್ ಪಾತ್ರೆ ಅವಕಾಶ ಕೊರಿನ ಮಾತ ತುಳು ಸಂಘಟನೆ ಬದುಕಿರು ಅಂಚನೆ ಮಲ್ಲ ಬಿನ್ನೆರೆಗೆ ಜೈ ತುಳುನಾಡು ಪಡೆದು ಎಲ್ಲ ಪಾಠ